ಭೂಮಿನಿಂದಾಂಜನ ಅಷ್ಟಕುಲ ನಾಗದೇವರಣ ದುಂಬುದೀವಂತು ಪೆರ್ಪಣ್ಣಗಳ ಜನದೈವ ಬಂಗೇರಣಗಳ ಪಾರಿಬಳ ಸತ್ಯ ಧರ್ಮದೈವ ಉದ್ರಾಂಡಿ ಪರಿವಾರ ಸತ್ಯಲ್ಲ ದುಂಬುದೀವಂತು ಅವೇ ಪ್ರಕಾರವತಿ ಗ್ರಾಮಸ್ಥರು ಅವೇ ಪ್ರಕಾರವತಿ ಆ ಮಠ ಸಂಸಾರ ಬ್ರಾಹ್ಮಣ ಗುತ್ತು ಬಾರಿಕೆ ಜನಾಂಧ ಕರ್ತಲೇನು ದುಂಬುದೀವಂತು ಪಂಜುರ್ಲೆ ಪರಮಾತ್ಮೆ ಪರಮಾತ್ಮರ ಪಂಜುರ್ಲಿ ಏಳು ಮೂರು ಸತ್ಯ ವರ್ಣಾರ ಪಂಜುರ್ಲಿಗೆ ಎಣ್ಣೆ ಬರ್ಪ ಎಣ್ಣೆ ಬರ್ಪ ಎಣ್ಣೆ ಬರ್ಪ. ಅಂಚನೆ ಒಂಜಿ ಮನಡು ರಡ್ಡು ದಿಶಿತ್ರನ್ನ ಅಪ್ಪೆಪಾಸನ ಮೂರ್ತಿಯ ಸುರುಕಾತು ಸರ್ವ ವಿಕ್ಲರಣ ಕಳಸ ಕಾಪುನಂಚನ ಮಧುರ ಸತ್ಯ ಮಹಾಗಣಪತಿ ದೇವರಣ ದುಂಬಪ್ಪ ದೀವಂತು ಸಾವಿರ ಸೀಮೆಣ ಕಾತಂದು ಬತ್ತನಂಚನ ಸದಾಶಿವ ಪರಿವಾರ ಪಂಚಲಿಂಗೇಶ್ವರ ದೇವರಿಗೆ ತರಣದಕ್ಕಾವಂತು ಅವೇ ಪ್ರಕಾರವಾದ ಗ್ರಾಮಟು ಅಧಿಕಾರ ಸ್ಥಾನಡು ಮೆರೇಂದ್ರ ಬತ್ತನಂಚನ ಸುಬ್ರಾಯ ದೇವರು ಅಂಚನೆ ಮಠತ್ತ ಲಕ್ಷ್ಮೀನರಸಿಂಹ ದೇವರಿಗೆ ಕಾಲಿಗಳಿಗೆ ತರಣದಕ್ಕಾವಂತು ಅವೇ ಪ್ರಕಾರವಾದ ಗ್ರಾಮಣೆ ತಡತು ಕಟ್ಟನಂಚನ ರೆಕ್ಕೆ ಶಿರಾಡಿ ರಾಜನ್ ದೈವ ಅವೇ ಪ್ರಕಾರವಾದ ದೇವರ ಸಮಾನ ಸತ್ಯವೇನಂಚಿನ ಇರುವೆ ಉಳ್ಳಾಕ್ಲು ದೈವ ಬಿಳಿಭೂತ ಬಿಳಿಜಾಮುನಿನ ದುಂಬತ್ತ ದೀವಂತು ಅವೇ ಪ್ರಕಾರವಾದ ಭೂಮಿನೇ ತುಂಬುನಂಚಿನ ಅಷ್ಟಕುಲನಾಗ ದೇವರನ ಜಿರತ್ತ ಮಾಣಿಕಗೂ ತರಣದಕ್ಕಾವಂತು ಅವೇ ಪ್ರಕಾರವಾದ ಕಾಣೀರು ಮುಖ್ಯ ಭಕ್ತಡು ಮೆರೇಂದ್ರ ಭಕ್ತನಂಚಿನ ದೇವಿ ಸ್ವರೂಪಡು ಮೆರೇಂದ್ರ ಭಕ್ತನಂಚಿನ ಅಮ್ಮನವರ ದೇವಿಗೆ ತರಣದಕ್ಕಾವಂತು ಅವೇ ಪ್ರಕಾರವಾದ ಕುಟುಂಬದ ಧರ್ಮದೈವ ಕರ್ಪಣ್ಣಗಳ ಜನನದೈವ ಬಂಗೇರಣಗಳ ಪಾರಿವಾಣ ಸತ್ಯ ಧರ್ಮದೈವ ಉದ್ರಾಂಡಿ ಪರಿವಾರ ಸತ್ಯಲ್ಲ ದುಂಬುದೀವಂತು ನಿತ್ಯ ಸಂಸಾರ ಬತ್ತಿವಿನ್ನರು ಆನಾತಾರ ಪಣ್ಣಾಸಿರಿ ತಗೆ ತಂಗಡಿ ಸಮಲಾರ್ವತ್ತೆ ಎಲ್ಲಿ ಮಲ್ಲ ಆನುಬ್ಬನ್ನು ಪತ್ತಪ್ಪೆ ಜೋಕ್ಲಾಂಡ ಇನಿತಾತು ಪೊರ್ತುದಾನಗ ಇಯಂಜಿ ಮನೆ ತನಡು ಒಂಜೇಪ್ಪೆ ಜೋಕ್ಲ ಸ್ವರೂಪಡುಂತಾತು ತರದಗ್ಗಾದಿ ಬೆರಿಬಗ್ಗಾದಿ ಪ್ರಾರ್ಥನೆ ಸತ್ತಲೆ ಸ್ವಾಮಿ ಸತ್ತಲೆ ಅನಾದಿಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಧರ್ಮೆತ್ತಿನ ಮಣ್ಣು ನಾಗನಡ ಸರ್ಪ ಜಡಕ್ಕು ಸರಸಮಾನಾಂಚಿನ ಅವಿರತ ಮಣ್ಣುಗು ಆವರಾನ ಕಾಲುಡು ಗಜ ಪಾರ್ದ ನಿಜಾತಾರು ಪನ್ವಶ ಮಾನವರೇಕ್ಲ ಮದಿಪ್ಪರ ಅಸಾಧ್ಯ ಸತ್ತನೆ ಹಿರಿಯಾಕಲ ಕಾಲ ಕರಿದುಕೊಂಡು ಕಿರಿಯ ಬಾರಿ ಸಂಸಾರದಕ್ಲು ಪೂ ಕೊರ್ಪು ನಡೆ ಪೂತ ಸಾಲು ಕುಸುಮಾನ ಕೊರಡು ಬಂಡದು ನಮ್ಮ ನಡತನಲ್ಲ ಇಂಬು ಸಾರ್ಚಿ ಬಂದನ ಒಂಜಿ ಮೊನಟು ರಡ್ಡು ದಿಶಿತ್ತನಂಚಿನ ಆ ನಾಲು ಬಾರಿಕ ಸತ್ಯ ಜಗತ್ತೆಲ್ಲ ಅಂಚಿನ ಅಪ್ಪೆವಾಸಾರ ಮೂರ್ತಿ ಇಲ್ಲ ಒಲಿತಾದ್ರು ಬೊಲ್ಪುಡು ಬರಡು ಅಪ್ಪೆಲ್ಲ ಬರಲು ಎಂಕಳದು ಓಡು ಎಕ್ಕಲ ಬರಲು ಅಪ್ಪೆದು ಓಡು ಸಿರಿ ಕುಡಿದು ಸಿಂಗಾರ ಮಾನ್ಪಡು ಬಂಡದು ಆ ಕುಟುಂಬ ಸಂಸಾರದಾಗಲಿ ಅಡ್ಪೇರದ ಗುಂಡೇರಿ ಬಂದು ನೆನವರಿಕೆ ಬಂತೊಂಡರು ನೆನವರಿಕೆ ಪ್ರಕಾರ ಬಂತು ಶತ್ರುವಾಡು ನಾಲ್ಕಂಬ ಬರ್ತು ಪತ್ನಾಚಿಕಾರು ಹೊರತು ಕಾಲಕ್ಷೇಪ ಬಂತೊಂಡರು ತದನ ಸಂಸಾರದ ಬಾಲಕು ಕೋಡದ ದಿನ ಮಾನಟ ಅನಗ ತತ್ತೋಡು ತತ್ವ ನೂಲುಪಾಲು ಬ್ರಹ್ಮತ್ವ ನೀ ಮಣ್ಣಗೆ ವರ ಮಾನ್ಪಾಡು ಅಕಲಡ ಅಪ್ಪನಂಚಿನ ಸುತ್ತ ಕಾಲು ಸಮಾನ್ಪಾತು ವರಹೋಮ ದೀಪಾತು ಅವೇ ಪ್ರಕಾರವಾತು ಕುಲದೇವರಂಚಿನ ವೆಂಕಟರಮಣ ದೇವರನ ಉಡಿಪುಪುರ ಸುತ್ತ ಬಂತது ವಯದಾದು ಹೊರತ ಕನಗ ನಿಕ್ಲಮುತ್ತು ಗಿರುವಾಲ್ ಬಂಡಾರನು ತಪ್ಪುಡಾದು ಮೂಡಾಯಿ ಬಟ್ಟೆ ಪಟ್ಟನಂಚಿನ ಒಡಿನಾಟಿಗೆ ಏರ್ಪಾದು ಕಟ್ಟಿಂಚಿ ಮಾನೇಕು ಮುಜುಲಗ್ನಾಂಶದನ್ನ ಗುರುತು ನಿಕ್ಲ ಕಾಪುನಂಚಿನ ಸೇವೆಯನ್ನು ಕೊಡು ಮಾಡದು ಕುಟುಂಬ ಸಂಸಾರದಾಗಲಿ ಅಡ್ಪೇರದ ಮುಂಡೇರಿ ಮತ್ತೆ ನಲವರ್ಕ ಮಂತೊಂಡಿರು ಸ್ವಾಮಿ ಸತ್ಯನೆ ಇನಿಕಾನಗ ಆ ಸಂಸಾರದಾಗಲು ನೆನವರಿಕ ಪ್ರಕಾರವಾತು ಐದನೇ ಕಾಲವರ ಧರ್ಮನಡಾವಳಿ ನಡೆತು ಬರಡು ಧರ್ಮ ಬಟ್ಟುದು ಬರಡು ಧರ್ಮದೈವದ ಬರುಣದು ಬೋಡು ಧರ್ಮದಾದಿರ್ತನಂಚಿನ ಸತ್ಯನ ಬಲಗಾಟಿತ್ತಿನ ಸತ್ಯನಲ್ಲ ಒಲಿತಾದ್ರು ಒಲ್ಪುಡು ಮಾಡೊಂಡು ನೆನವರಿಕ ಅಂತಂಡು ನೆನವರಿಕ ಪ್ರಕಾರ ಆತು ಇತದಾತು ಬರ್ತ ಕಣಗ ಒಂಜಿ ಮಾನಟ್ಟು ರಡ್ಡು ದಿಶಿತ್ತನಂದ ಸತ್ಯ ಜಯತಲ್ಲ ಕಲ್ಲುಟ್ಟಿಲ್ಲ ಒಲ್ಪುಡು ಬಾಟಂದು ಏತೊಂದು ಹೆಚ್ಚು ಕಮ್ಮಿತ್ತಿಲ್ಲ ಕೇಂಡಿ ತಿನ್ನ ಪಾಟಿ ಕೃತಿ ನೀಚಿ ನೀಡು ಹೊತ್ತಾನಂದಾದಿ ಪಡು ಜತಿ ದಿಕ್ಲಾರ್ ಬಂಡಾಡು ಎತ್ತು ಮಂಗಳಾದ ಅನೇಕ ಬಿಪ್ಪು ತಪ್ಪೊಂದಿತ್ತಿರ ಮಾತ ಬಟ್ಟಲ್ಲಿ ಮಾಡೋಲೆ ಒಪ್ಪುಡು ಸಂಸಾರದ ಒಳಗೊಳ್ತ ಒಳಗಾದು ಕೊರಲಿ ಇಷ್ಟ ಕಳಿಗೆ ಬಾಧಿಸಿಲ್ಲ ವಾಸುದೇರ ವಾರಾಗ ದೊಡನಾಗಿ ದಟ್ಟು ಮಾಡಾದು ಕೊರಲಿ ಅಮೃತ ಕಳಿಕೆನು ಸಂಸಾರವಾದಿಗು ಒದಗಾದು ಕೊರಲ ಸತ್ತನೆ ಆವಡ ಸತ್ತನೆ ಆವಂತನೆ ಗಳಿಗೋಡು ಅಪ್ಪಣೆ ಗಳಿಗೆ ಅಪ್ಪಣೆ ಗಳಿಗಡು ಆಕಾಶ ದೈವ ಭೂಮಿಡವಲ್ಲೆ ಭೂಮಿ ಉಟ್ಲೆ ಇಗಮನೆ ಅಂತಾಡಲೆ ಇಗಮನೆ ಅಂತಾಡ್ಲೆ ದಿಡಿಸಿ ಬಳಿತಾವಲ್ಲೆ ದಿಡಿಸಿ ಬಳಿ ಉಟ್ಲೆ ಕಟ್ಟಿದಿನೇ ಸತ್ಯ.